ಬಾರ್ಶೋಕ್ ದೋಣಸೆ. ಬಕೆಟ್ ದಿತ್ತ ನೀರು ತಿರ್ತು ಊರಲ್ಲಿ reverse. Back to my YouTube channel. ತುಲೆ ಇಂತ ಕಟ್ಟ ಕಟ್ಟ ನಡೆ ಪೋದಿತ್ತನೆ ಈ ತರ ಕೊರ್ದಾನ ವೀಡಿಯೋ ಮನ್ ಪೆರ ಆಯ್ಚೆ ಅಂಚದೊಕ್ಕ ಇತ್ತೆ ಎಂಕಲ್ ಉರುವ ಮಾರಿಕುಟಿಗೆ ಬೈದ ದೇವಸ್ಥಾನಗ ಅಂಚ ಅದು ಅಲ್ಪ ಗಾಡಿ ಉಂಟದಲ್ಲ ನಮ್ಮ ನಡ್ತೊಂದು ಬಂದಲ್ಲ ಮುಲ್ತುಡು ದುಮ್ಮುಂಡು ಅದು. ಅವೇ ಮುರಣ್ಣಮ್ಮ ಪೋನ. ಅಕ್ಕ ಮೂರು ಬಾಯಿ ಹಂಗ ಒಂದು ಬಂದಲ್ಲ ಅಲ್ಲ ಯಪ್ಪ. ನಮ್ಮ ಬುಕ್ಕ ಮುಲ್ತೆ ಕೈ ತಲುಪ ಹೊಡೆತೆ ನಮ್ಮ ಊರು ಕೊಡ್ತೇನೆ. ಅಂಚ ಅದು ಇದೊಂದು ಬರ್ಕಂದ ದೇವಸ್ಥಾನ ಐಟದಿಲ್ಲ ಐಟೆ ಮುಗಿಯೋಡ ತಿರ್ತಿ ಕಬ್ಬಲ್ಲಿ ಪೋಯ್ ದೇವಸ್ಥಾನ ಮೊಬೈಲ್ ತಿರ್ತು ಪಾಡುವ ನಾನು. ತುಳಿ ಏರ್ಲ ಜನ ಇಜ್ಜರು. ಶುಕ್ರವಾರ ಅನ್ನಾಗ ಮುಲ್ಪ ಫುಲ್ ಪೇರು. ಮನಸ್ಸಿಗೆ. ಮನಸ್ಸಿಗೆ. ಆರೋಗ್ಯ ಇರುವ ಶರೀರ ಆತ್ಮದ ಮನೆಗೆ. ಜನ ಇಜ್ಜರು, ಒಂಜಿ ಒಂಜಿ ರಡ್ಡುಲೆ ರಾತ್ರಿ. ಜನ ಬೋಡು ಜನ. ಅದು ಪನ್ನೆ ದರ್ಶನ ಪೋಯ್ ಪೂಜಾ ದೇವರ ದರ್ಶನ ಪೂರ ಅದಾಂಡ್. ನನ್ನ ಇತ್ತೆ ಅಡೆ ಪಾರುಂಡು ಅದು ಪಿರ ಸ್ವಾಮಿ ನಡೆ. ದರ್ನ ಇಡಿಯಾ ಮುಲ್ತುರದ ತುಂಬು ತುಲೆಗಿತ್ತೀರ 11 ಗಂಟೆಗೆ ನಾನು ಅಲ್ಪ ಪೋದುಕುಲೋ. ಅಯ್ಯೋ, ದೂರ ಗಂಟೆನೆ. ಅವು ತೆಮ್ಮ ಫ್ರಿಜ್ ಬಟ ಹಾಕೊಂಡಿತ್ತೆ ಹಂಗ ಬೈದ ಮುಳ್ಳು ಇತ್ತ ಬತ್ತ ಪೀರ ಮಂದಿರಾಗ ಅಲೆ ಪುರ ಒಂದು ನಿದ್ರೆ ದೊಂಗುಡು ಪಾಪ ಹೊರ್ತೆ ಒಂಜೆ ಉಂಡುಲ ಒಂದು ತಲೆ ಮೂಲ ಅಂಕಲ್ ಜೈದಿರು. ಇಲ್ಲ, ತಲೆ ಮೂಲ ಕಟ್ಟ ಕಟ್ಟದಲ್ಲಿ ಆತಿಚೆ. ಸುಮಾರುಂಡು. ಸುಮಾರುಂಡು ಅವೇ. ಮನಸ್ಸು ಗುಂತ್ಯ ದೇವರನ್ನ ಪೂಜೆ ಪುರಾಣ ಅಯ್ಯಪ್ಪನ ಪೊಂಬಲ್ ಜೈದಲ್ ಜನ ತುಲೆಗಿದ್ದ ರಶ್, ಫುಲ್ ರಶ್ ರಶ್ ಆತ. ಸೆಕೆಂಡ್ ಲೈನ್ ಗುಂತದ ಲೈನ್ ಪೋಂದಿಜ್ಜಿ, ಸ್ಟಾರ್ಟ್ ಮಾಡಿದ್ದೆ ನಲ್ಲ ಅವಳ ಹತ್ರ ಉಂತು ದಿನ ಮಾತ್ರ ನಮ್ಮ ಉರುಡು ಮುಂತೊಂದ ನಮ್ಮನೆ. ಬಾರ್ಶೋಕ್ ದೊಣಸೆ ನನ್ನ ಉಂಡು ತಿಕ್ಕು ಎಂಬಲ್ ಬಾಂಟೊಂದು ಉರುಡ್ದು ಜನ ಉಲ್ಲೇರ್ ನಲ್ಲ ಹೋದು ಪೂರ ಬತ್ತದಿತ್ತೆ. ಜ್ಯೂಸ್ ಜ್ಯೂಸ್ ಬರ್ರೆ ಬೈದ ಒಂಜಿ ಅಲ್ಲೊಂಜಿ ಲೈಮ್ ಸೋಡ ಅರೆಲ್ಲೆಪ್ಪು ಬತ್ತ ಐನ್ ತುಲೆಗಾರ ಅಬ್ಬತ್ತರ ಕಟ್ಟೊಂದು ಇಂಬೆ ತುಲೆ ಇಂಬೆ ತುಂತುವೆ ಕೈ ಪೂರ ಬತ್ತದಲ್ಲಿ ಪೋದು ಬತ್ತ. ಅಪ್ಪ, ಇದೊಂಬಕಂತ ಸಾಕದು ಪೋಂಡು. ಫುಲ್ ಒಣಸ್ ಪೂರ ಭಾರಿ ಶೋಕಿತ್ತು. ಪಾಯಸ ಹೋಳಿಗೆ ಇತ್ತು, ಅವಳು ಕಾಯಿ ಹೋಳಿಗೆ ಪಾಯಸ ಎಲ್ಲ ಹೋಳಿಗೆ ಸಮ ತಿಂಡೆ ಸೂಪರ್ ಇತ್ತು. ನಮ್ಮ ತಿಂತು ನೆಪ್ಪಂದೆ ಪೋದು ಬತ್ತೆ. ಆಂಡ್ ಅದು ನಾನು ಒಂಚೂರು ರೆಸ್ಟ್, ಚೂರು ರೆಸ್ಟ್, ಒಂಚೂರು ರೆಸ್ಟ್ ಬಂತೆ. ದೂರ ಪಿದೈಕೊಂಡು ಕೊಂಚು ಬಚ್ಚು ದೈಕೋಸ್ಕರ ರೆಸ್ಟ್ ಬಂದಿನತ್ತೆ. ಅದೇ ಪೂತು ರಾಂಡಿ ನೀನು ಪೋಪುಜಿ ಬಂದಿತ್ತೆ. ವರ್ಷಲ ಪೋಪೆ ಆಂಡ ಪೋಯಿ ವರ್ಷ ಪಾಯರಾತಿಚ್ಚ ನಿಂಕಲ ವರ್ಷಲ ನೇಯ್ತಾರೆ ಕೊರುಂಡು. ಅಂಚ ಪೋಯಿ ವರ್ಷ ಪಾಯರಾತಿಚ್ಚಿ. ಅಂಚ ಈ ವರ್ಷ ಎಲ್ಲ ಪೋಪುಜಿ ನಿಂದಿತ್ತಿದೆ ಅಪ್ಪ. ನಿಂಕೆಲ್ಲ ಎಕ್ಸಾಮ್ ಓದಿರೆ ಬರೋಪುಂಡು ಪೋ ಬರ್ಪುಜಿ ಬಂದಿತ್ತೆ. ಬುಕ್ಕ ಆಂಡ ದೇವರ ನಡೆ ಪೋಣ ಬರ್ಪುಜಿ ಪಂಡ್ರೆ ಬಲ್ಲಿ ನೊರ ಬಂದಿತ್ತೆ. ಅದರ ಪೋಯಿ ನಾಡ್ದ ಅಯ್ಯಪ್ಪ ನಡಿಜ್ಜಿ ಪೋದು ಪೂರ ಬತ್ತೆ. ಖುಷಿ ಅಣ್ಣ. ನಾನು ಇತ್ತೆ ಚಾ ಪೂರ ಪರ್ದು ಕ್ರೀಮ್ ಫ್ರೆಶ್ ಅಪ್ ಅದು ಓದುಡೇನು ಚಾ ತಲಕ್ಕನೆ ರವೆನ ಪೋದು ಬತ್ತನ ಉವ್ವಿ ದುಂಬು ಬೈಪಲಿ ತಿರ್ಗಾ ಚಾ ಪರಂದೆ ಓದುನೆ. ಅಂತ ಇನ್ಕಮ್ ಟ್ಯಾಕ್ಸ್ ಅವಲ್ಲ ತಿಯಾರಿ ಬರಂತೆ. ಪೋ ಏತ್ ದಿನ ಆಂಡತ ಕುಂತು ಮುಟ್ಟತ್ತ ಇನ್ಕಮ್ ಟ್ಯಾಕ್ಸ್ ಪಂಡ ಬಾಕಿ ಎಕ್ಸಾಮ್ ಇತ್ತಿರತ್ತ ಫುಲ್ ಮರತ ಪೋತು ದೇವರೇ. ಆಂಡ ಎಲ್ಲ ಅದು ನಾನು ಒಂಜಿ ಎಕ್ಸಾಮ್ ಉಂಡು ಬೊಕ್ಕ ಆಟ್ ಎಕ್ಸಾಮ್ ಅಂಚಿ ಸಮಟೆ ಲಾಗ್ ಪೆರ್ಲ ಹೆಜ್ಜೆಕ್ಕೆ ಎಕ್ಸಾಮ್ ಉಪ್ಪುನ ಕಾರಣ. ಸಣ್ಣ salary O R N O R N R salary. ಇದು ಪೈರ್. ಅಯ್ಯೋ ಮಸ್ತ್ ಮೊಬೈಲ್. ಮೊಬೈಲ್ ಮುಂದೆ ಸಣ್ಣ. As income tax, it is a direct tax, which is an important source of revenue to the government. Objectives of taxation: to generate revenue for the government, funding law and order in the country, promotion of the people, to undertake the development programs to achieve the balance social economic. Types of tax: direct tax and indirect tax. The meaning of tax: tax payable on the income of the ಪೆರಿಮಂತೊಂದುಲ್ಲೆರಮ್ಮ ನೀರು ಪೋಂದಿಜ್ಜಿ ಜಿಂಕದ ಇಲ್ಲ ಜಿಂಕ್ ನೀರು ಪೋಂದಿಜ್ಜಿ ಅಂಚ ಅವನ್ನ ಉಂಟುಂಟು. ಒಂದು ಸಣ್ಣ ಪೈಪ್ ಬಿಡ್ತೇನೆ ನೀರಿಗೆ ತುಳಿ ಸರ್ಜಿ ದಿನ ಅಂಡೆ. ಈಗ ಸುಂಟಲ್ಲ. ತುಳಿ ಅಮ್ಮನ ಭಾರಿ ಭಾರಿ ಬೆಲೆ ಒಂದು ನಮ್ಮ ತುಳಿ ನೀರು ಬರೋದಿಲ್ಲ, ನೀರು ಬರೋದಿಜ್ಜಿ. ನೀರು ಬರ್ಬೇಕು. ನೀರು ಬಿಡ್ತಾರ ತುಪ್ಪುನಿ ಹೆಂಚಾತ್ರ ಬ್ಲಾಕ್ ಆತನ ಫುಲ್ ಆಯ್ತು ಆತನ ದಿಚ್ಚಿ ಸಂತೆ ಅದನ್ನ ಗೊತ್ತು ಜಿಂಕದ ನೀರು ಪೊಪ್ಪುಜಿ ಪಿದೈ ದೆಪ್ಪುನ ಪರಿಸ್ಥಿತಿ ಬೈತೇನೆ. ಅದಕ್ಕೋಸ್ಕರ ಅಮ್ಮ ರಿಪೇರಿ ಮಂತೊಂದಿಲ್ಲ ಆತು ಬಕೆಟ್ ದಿತ್ತ ನೀರು ತಿರ್ತು ಊರಲ್ಲಿಂದ ಇಲ್ಲ ರಿವರ್ಸ್ ಬರೋದುಂಡು ಫೋನ್ ಎಜ್ಜು ದಾದ ಪೈಪ್ ದಾದ ಆತಂದ ಹೆಜ್ಜೆ ಫೋನ್ ಉಂಡಿಗೆ. ಹಾಂ ಅಮ್ಮ ಪೂರ ಪೈಪ್ ಉಳ್ಳದಲ್ಲ ಒಂದುಲಿ ಪೋಪುನ ಅಂತ ಸರಿಯೇನ ಬ್ಲಾಕ್ ಉಂಟುಂಟು. ಬ್ಲಾಕ್ ಆತಿತ್ತಿಲ್ಲ. ಎಂಚಿನ ಬ್ಲಾಕ್ ಆತನೆ? ಬ್ಲಾಕ್ ಬ್ಲಾಕ್ ಆತಿಲ್ಲ. ಆತನೆ. ಇಂದ ಈತ ಪೈಪ್ ಉಂಡು. ಅವು ಫೋರ್ಸ್ ನೀರು ಪಣ ಸರಿ ಯಾವಾಗ. ಆ ಬುಡು ಬುಡು ಅಂತ ಬುಡು ಬುಡು. ಬಿಡ್ತಾ ಹಾ ಅವನುಂಡು ಪೈಪ್ ರಿಪೇರಿ ಒಂಜಿ ಬಂಗ ಉಳ್ಳ ಹಿಡಿದಕ್ಕೆ ನಾನು ಲಾಪಿದೆ ಏರ್ ಪೊಪ್ಪು ಅವೇ ಯಾವನುಂಡು ಎರಡು ಅಂಚದಿ ಲಾಗ್ ರೆಂಡು ಮತ್ತು ನಿಕ್ಲಿಗೆ ವಿಡಿಯೋ ಇಷ್ಟ please subscribe, like, share. Bye.